ಸಂಪತ್ತನ್ನು ಲೂಟಿ ಮಲ್ತೊಂದುಪ್ಪುನ ಕಾರ್ಪೊರೇಟ್ ಕಂಪನಿಲೆ ಭಾರತ ಬಿಟ್ಟು ತೊಲಗಿ ದೇಶವ್ಯಾಪಿ ಪ್ರತಿಭಟನೆ ರೈತ ಕಾರ್ಮಿಕ ಕೂಲಿ ಕಾರ್ಮಿಕರಿರ್ದು ಸೋಮವಾರ ನಡೆದನು. ಸಿಐಟಿಯು ಉಳ್ಳಾಲ ವಲಯದ ವತಿಯಿಂದಲ ಸೋಮವಾರ ಕಾಂಡೆ ತೋಕೋಡು ಜಂಕ್ಷನ್ ಪ್ರತಿಭಟನೆ ನಡೆಪಾಯಿರು. ವಿದೇಶಿ ಕಾರ್ಪೊರೇಟ್ ಕಂಪನಿಗಳೇ ತಳಗಲಿ, ವಿದೇಶಿ ಕಾರ್ಪೊರೇಟ್ ಕಂಪನಿಗಳು ತಳಗಲಿ. ಕೇಂದ್ರ ಸರ್ಕಾರದ ಕಾರ್ಮಿಕ ರೈತ ವಿರೋಧಿ ನೀತಿಗೆ ಎಲ್ಲ ಬೆಳೆ ಏರಿಕೆಯನ್ನು ಇಳಿಸಿರಿ, ಅಗತ್ಯ ವಸ್ತುಗಳ ಬೆಲೆ ಏರಿಕೆಯನ್ನು ಇಳಿಸಿರಿ. ಜಿಂದಾಬಾದ್, ಐಕ್ಯ ಶಕ್ತಿ ಜಿಂದಾಬಾದ್, ರೈತ ಕಾರ್ಮಿಕರ ಶಕ್ತಿ ಜಿಂದಾಬಾದ್, ಜಿಂದಾಬಾದ್. ದೇಶ ಹಿಡಿಯುವ ಹೋರಾಟಕ್ಕೆ, ದೇಶ ಹಿಡಿಯುವ ಹೋರಾಟಕ್ಕೆ. ಪ್ರತಿಭಟನೆಯನ್ನು ಉದ್ದೇಶಿಸಾದ ಪಾತೆರ್ನ ಸಿಐಟಿಯು ಜಿಲ್ಲಾ ರೈತ ಸಂಘದ ಮುಖಂಡರು ಶ್ರೀ ಕೃಷ್ಣಪ್ಪ ಸಾಲ್ಯಾನ್ ನಮ್ಮ ದೇಶದ ಸ್ವಾತಂತ್ರ್ಯಗಾದ ಅವ್ಯತು ಜೀವನದ ಬಲಿದಾನ ಆದಂಡು ಸ್ವಾತಂತ್ರ್ಯ ತಿಕ್ಕದ 75 ವರ್ಷ ಕರಿಂಡಲ ಸ್ವಾತಂತ್ರ್ಯ ತಿಕ್ಕಿನ ಉದ್ದೇಶ ಸಮರ್ಪಕವಾದ ಮೂರ್ದು ಬೈದಿಜಿ. ಇನಿತ ಮೋದಿ ಸರ್ಕಾರ ಸಾರ್ವಜನಿಕರಿನ ಮಾತಾ ಭಾಗಲೇನು ಖಾಸಗೀಕರಣ ಮಾಡ್ತದಿದ್ದದು. ಕಾರ್ಪೊರೇಟ್ ಕಂಪನಿಲು ದೇಶಕ್ಕೆ ಬತ್ತಂಡ ಇಡೀ ದೇಶ ಅಕ್ಲೆನ ಸೊತ್ತಾಪುಡು ಅಂಚಾದ ನಮ್ಮ ವಿರೋಧಿ ಸಾವಡ್ ಮಾಡಿ ತೆರಿಪಾಯರು. ಹೋರಾಟ ಮಾಡ್ತದೆ. ಬ್ರಿಟಿಷರೇ ಭಾರತ ಬಿಟ್ಟು ತೊಲಗಿ ಪಡ್ಬಿಡ ಹೋರಾಟ ಮಾಡ್ತದೆ. ಎಷ್ಟೋ ಜನ ಅಕ್ಕಲ್ನ ಹೊಡೆದಿ ಜೋಕುಲು ಅಪ್ಪೆ ಅಮ್ಮೆ ಇಲ್ಲು ಬದುಕು ಆಸ್ತಿ ಕಡೆಗೆ ಅಕ್ಕಲ ಪ್ರಾಣನೇ ತ್ಯಾಗ ಮಾಡ್ತದೆ. ಹುತಾತ್ಮರಾಯನ ಫಲವಾದ ನಂಕಿನಿ ಸ್ವಾತಂತ್ರ್ಯ ಬೈದಂದು ಸ್ವಾತಂತ್ರ್ಯ ತಿಕ್ಕಂಡಾಗ ಸ್ವಾತಂತ್ರ್ಯ ಹೋರಾಟದ ಸಂದರ್ಭ ಹುತಾತ್ಮರ ಹತ್ರಕ್ಕೂ ಹೋರಾಟ ಮಾಡ್ತಾನಕ್ಕಲ್ಲ ಹೆಂಚಿನ ಒಂದು ಈ ದೇಶಡು ಮಾತೆರೆಗ ಸಮಾನವಾಯಿನ ವಿದ್ಯಾ, ಸಮಾನವಾಯಿನ ಆರೋಗ್ಯ, ಸಮಾನವಾಯಿನ ಕೆಲಸ, ಮಾತೆರೆಗಳ ಮಾತಾ ಜಾಗೇಟ್ಲ ಪೋಪಿ ಲೆಕ್ಕ ಕುಳ್ಳು ಲೆಕ್ಕ ಬದುಕು ಲಂಚನ ವ್ಯವಸ್ಥೆ ಅವಡು ಪಂಪನ ಉದ್ದೇಶಡು ಅಕ್ಕಳು ಸ್ವಾತಂತ್ರ್ಯಕ್ಕೂ ದುಮಿಕೇರಿ ಹೋರಾಟ ಮಲ್ತೇರಿ ಹುತಾತ್ಮೇರ ಆಡ ಇನಿ ಈ ಸರ್ಕಾರ ಈತ್ 80 ವರ್ಷ ಒಂದು ಬರ್ತಿರಲ್ಲ ಆ ಉದ್ದೇಶಡು ಸ್ವಾತಂತ್ರ್ಯ ಹೋರಾಟ ಆಗ್ತದ ಸ್ವಾತಂತ್ರ್ಯ ತಿಕ್ಕಿರಬೇಕಲ್ಲ ಅವು ಸಮರ್ಪಕವಾದ ರೀತಿಯ ಆತಜಿ ನಾಡಲ್ಲ ಒಂಜಿ ಸ್ವಾತಂತ್ರ್ಯ ಪಡೆದ ಇನಿ ಒಂಜಿ ಕಂಪಿಂದ ಅಕ್ಕಳು ಬರ್ತದೆ. ನಮ್ಮ ದೇಶಡು ಎಣ್ಣೆದ ಬೇರೆ ಮಾಡ್ತದೆ. ಇಡೀ ಭಾರತ ದೇಶನೇ ಅಕ್ಕಳು ಸ್ವಾಧೀನ ಮಾಡ್ತಾರೆ ಸಾಧ್ಯ ಆತಂಚಿನ ಕೊಟ್ಟಡು. ಇನಿ ನಮ್ಮ ನರೇಂದ್ರ ಮೋದಿ ಸರ್ಕಾರ ವಿದೇಶದ ಕಾರ್ಪೊರೇಟ್ ಕಂಪನಿದಕ್ಲೇನು ನಮ್ಮ ದೇಶದ ಕಾರ್ಪೊರೇಟ್ ಕಂಪನಿದಕ್ಲೇನು ನಿಕುಲು ಬಲೆ ಹೂಡಿಕೆ ಪಾಡ್ಲೆ ಮೂಲ ನಿಕುಲು ಬೇರೆ ಮಲ್ಪುಲೆ ಲಾಭ ಮಲ್ಪುಲೆ ಪಣ್ ರೀತಿ ಪನ್ನೊಂದುಲ್ಲೇರು ಬೊಕ್ಕೊಂಜಿ ಮೈಟ್ ಸರ್ಕಾರಿ ವ್ಯವಸ್ಥೆ ಅವ್ರು ರೈಲ್ವೆ ಆದಪ್ಪು, ಟೆಲಿಫೋನ್ ಆದಪ್ಪು, ವಿಮಾನ ಹೆರಡ್ರೂಮ್ ಆದಪ್ಪು, ಬ್ಯಾಂಕ್ ಆದಪ್ಪು, LIC ಆದಪ್ಪು ನೀನು ಮಾತಾ ಖಾಸಗೀಕರಣ ಮಲ್ಪಡಿಸಿದ ವ್ಯವಸ್ಥೆನ ಈ ಸರ್ಕಾರ ಮಲ್ತದೆ. ಈ ದೇಶದ ಜನಸಾಮಾನ್ಯರಿಗೆ ಸ್ವಾತಂತ್ರ್ಯ ದ್ರೋಹಿ ಪ್ರಜಾಪ್ರಭುತ್ವ ವಿರೋಧ ಈ ವ್ಯವಸ್ಥೆನ ಮಲ್ತೊಂದ್ಲೇರು ನೇನು ಆತರವಳಿಂದ ಪಂಡ ಕೋವಿಡ್ದ ಕಾರಣ ಕೊರ್ದು ಲಾಕ್ಡೌನ್ದ ಕಾರಣ ಕೊರ್ದು ಹೋರಾಟ ಮಲ್ಪೆರಬಲ್ಲಿ ಚಳವಳಿ ಮಲ್ಪೆರಬಲ್ಲಿ ಪಾತೆರ ಬಲ್ಲಿಂದ ಪಣ್ಣದಿಲ್ಲೇರಿ ಒಂದು ವೇಳೆ ಪಾತೆರ್ನ ಆ ದೇಶ ದ್ರೋಹಿ ಪಣ್ಕ ರೀತಿ ಆಡ ಮಿತ್ತು ಬೆತ್ತಬೇತ ರೀತಿ ಅಪಪ್ರಚಾರ ಮಲ್ತೊಂದಿಲ್ಲೇರಿ ಅಂಚಾದ ಇನಿ ಒಂಜಿ ಕಂಪನಿ ಬತ್ತು ನಮ್ಮ ದೇಶನು ಕಬಲಿಸಿದ್ರಂಚಿನ ನಮ್ಮ ದೇಶಡು ಇನಿ ನರೇಂದ್ರ ಮೋದಿ ಇದು ನೂತು ಇರುವುದು ಮುಟ್ಟಲ ಕಾರ್ಪೊರೇಟ್ ಕಂಪನಿದ ನಮ್ಮ ದೇಶಡು ಬತ್ತು ವ್ಯಾಪಾರ ಮಲ್ತದೆ ಒಂದಿಲ್ಲೇರಿ ಇನಿ ದೇಶ ನಮ್ಮ ಸ್ವತಂತ್ರ ದೇಶ ಅದು ಉರಿಯರೆ ಸಾಧ್ಯಜ್ಜಿ ಭಾರತ ದೇಶ ಭಾರತೀಯರನ್ನ ಅದು ಉಪ್ಪೇರೆ ಸಾಧ್ಯಜ್ಜನ ವ್ಯವಸ್ಥೆ ಹಾಕೊಂಡು ಈ ಕಾರ್ಪೊರೇಟ್ ಕಂಪನಿಗಳು ಬತ್ತೇರ್ನ ಇಡೀ ನಮ್ಮ ದೇಶನೇ ಅಕ್ಕಲ ಸ್ವಾಧೀನ ಹಾಪಡು ಅಂಚಾದ 1942 ಇಸ್ವಿ ಆಗಸ್ಟ್ 1 ತಾರೀಕದನಿ ಕ್ಯೂಟ್ ಇಂಡಿಯಾ ಚಳುವಳಿ ಬ್ರಿಟಿಷರೇ ಭಾರತ ಬಿತ್ತು ತೊಲಗಿ ಪಂಪ ರೀತಿಯ ಘೋಷಣೆ ಮಲ್ತು ಹೋರಾಟ ಮಲ್ತನ ಆ ನೆನಪುಗಾದ ಇನಿ ನಮ್ಮ ದೇಶಿ ವಿದೇಶಿ ಕಾರ್ಪೊರೇಟ್ ಕಂಪನಿಗಳೇ ಭಾರತ ಬಿಟ್ಟು ತೊಲಗಿ ಪಂಪ ರೀತಿ ಇನಿ ನಮ್ಮ ದೇಶದ ಮಾತಾ ರೈತ ಸಂಘಲ ಕಾರ್ಮಿಕ ಸಂಘಲ ಯುವಜನ ಸಂಘಲ ಮಹಿಳಾ ಸಂಘಲ ಇನಿ ಆಗಸ್ಟ್ 1 ತಾರೀಕದನಿ ದೇಶಾದ್ಯಂತ ಕಾರ್ಪೊರೇಟ್ ಕಂಪನಿಗಳು ಭಾರತ ಬಿಟ್ಟು ತೊಲಗಿ ಪಂಪ ರೀತಿ ಚಳವಳಿ ಆರಂಭ ಮಲ್ಪಡು ಇನ್ನಿದ ಬಕ್ಕ ನಿರಂತರವಾದ ಈ ಚಳವಳಿ ದುಂಬುಪೋಡು ಅಂಚಾದು ಪುನಗಂದೇಕ ಮಾತ
ಸಾರ್ವಜನಿಕ ಬಂದುಲ್ಲ ಈ ಒಂಜಿ ಹೋರಾಟಗೂ ಈ ಒಂಜಿ ಘೋಷಣೆಗೆ ಬೆಂಬಲ ಕೊಡ್ದು ಸಹಕಾರ ಮಲ್ತದು ಕಾರ್ಪೊರೇಟ್ ಕಂಪನಿದಕ್ಕೂ ನಮ್ಮ ದೇಶದ ಬುಡ್ದು ಪೋಪಣಂಚಿನ ವ್ಯವಸ್ಥೆಯನ್ನು ಮಲ್ಪೆರೆ ಮಾತೆಲ್ಲ ಸಹಕಾರ ಮಲ್ತದು ಭಾರತ ದೇಶ ಸ್ವತಂತ್ರ ದೇಶ ಅದು ಭಾರತ ಅದು ಒರಿಯರೆ ಮಾತೆಲ್ಲ ನಮ್ಮ ಸಹಕಾರ ಮಲ್ಪೊಡು ಪಂಪರಿತಿದ್ದು ಪಂಡದು ಈ ಒಂಜಿ ಸಭೆಟ್ ಪಾತ್ರೆ ಅವಕಾಶ ಹೊಲ್ತು ಕೊರ್ಲಿಕ್ಕೆ ಮಾತೆರೆಗಳ ಕೃತಜ್ಞತೆಯನ್ನು ಸಲ್ಲಿಸದು ಎಲ್ಲ ಪತ್ರ ಉಂಟು. ಸಿಐಟಿಯು ಜಿಲ್ಲಾ ಮುಖಂಡರು ಶ್ರೀ ಜಯಂತ ನಾಯಕ ಪಾತ್ರರೊಂದು ಕರಿನ 8 ತಾರೀಕು ಮುಟ್ಟ ಇಲ್ಲಿಲ್ಲು ಪ್ರಚಾರ ಮಲ್ತದು ಇನಿ ಕ್ವಿಟ್ ಇಂಡಿಯಾ ದೇಶವ್ಯಾಪಿ ಪ್ರತಿಭಟನೆಗೆ ಚಾಲನೆ ಕೊಡ್ತ ಸ್ವಾತಂತ್ರ್ಯ ಪೂರ್ವಡ್ ಈಸ್ಟ್ ಇಂಡಿಯಾ ಕಂಪನಿ ರೈತರ ನಮಿತ್ತು ಕಾರ್ಮಿಕರ ನಮಿತ್ತು ಅಧಿಕಾರ ಚಲಾಯಿಸಾದ ನಮ್ಮ ಸ್ವಾತಂತ್ರ್ಯ ಕಳೆಯನ್ಯ ಆಂಡ 75 ವರ್ಷದ ಬೊಕ್ಕ ಮೋದಿ ಸರ್ಕಾರ ಅವೇ ಕಾರ್ಪೊರೇಟರ್ ಕಂಪನಿಗಳಿಗೆ ದೇಶಗ ಬಲೆ ಪಂಡದು ಲೆಪ್ಪು ಕೊಡ್ತೀನವು ಕುಡೋರ ನಮ್ಮ ಸ್ವಾತಂತ್ರ್ಯನ ಕಸಿಯೊಂದುಂಡು ಪಂಡದು ಮುನ್ನೆಚ್ಚರಿಕೆ ಕೊರಿಯರು. 8 ತಾರೀಕು ಮುಟ್ಟ ಮನೆ ಮನೆ ಪ್ರಚಾರ ಬೀದಿ ಬೀದಿ ಪ್ರಚಾರ ಬರ್ತದೆ. ಇನಿ 1 ತಾರೀಕು ಕ್ವಿಟ್ ಇಂಡಿಯಾ ಚಳವಳಿದ ನೆನಪು ಅಂತೊಂದು ಈ ಚಳವಳಿಗೆ ಕರೆ ಕೊಡ್ತು. ಕರೆ ಕೊಡ್ತು ಪಂಡ 1942 ಈಸ್ಟ್ ಕಂಪನಿ ಬ್ರಿಟಿಷರ್ನ ಅಧಿಕಾರಗಳು ನಮ್ಮ ದೇಶಕ್ಕೂ ಬಂದಾಗ ಕ್ವಿಟ್ ಇಂಡಿಯಾ ಈಸ್ಟ್ ಕಂಪನಿ ದಾದ ಮಂತ್ರಿ ಬಂದಾಗ ಒಂದು ಕರಾಳ ಕಾನೂನು ಏರ್ನು ಕಾರ್ಮಿಕರಿಗೆ ರೈತರಿಗೆ ಜನಸಾಮಾನ್ಯರಿಗೆ ತೊಂದರೆ ಅಭಿನಂದನೆ ಕಾನೂನು ಆ ಕಾನೂನು ಜಾರಿ ಅಂದ ಕಾರ್ಮಿಕರಿಗೆ ಗುಲಾಮರ ಲೆಕ್ಕ ಬಿಡೋಡು ರೈತರಿಗೆ ಅದೆಲ್ಲ ಬಳಸಕ್ಕೆ ತಕ್ಕಂತಿನ ಪರಿಹಾರ ಹೆಜ್ಜೆ ಜನಕ್ಲೆಗಳ ಹೋಗಿ ಸರಿಯಾದ ಕಾನೂನು ಸವಲತ್ತು ಜನಕ್ಕೆ ಕೊಡುವ ಪಂಪಂಜಿನ ಬ್ರಿಟಿಷ್ ಸಾಮ್ರಾಜ್ಯಶಾಹಿ ಧೋರಣೆ ವಿರೋಧ ಮಂತ್ರಿನ ಕ್ವಿಟ್ ಇಂಡಿಯಾ ಚಳವಳಿದ ನೆನಪುಗೂ ಈ ಒಂದು ಚಳವಳಿ ಬೈದಲು ಬಂದಿತ್ತು ನಾಡ ಈ ದೇಶದ ಮೋದಿ ಸರ್ಕಾರ ಇಂಚಿನ ಬಂತೊಂದುಂಡು ಪಂಪಂಜಿನ ಪ್ರಶ್ನೆ ನಮ್ಮ ಎದುರುಂಡು ಇನಿ ವಿದೇಶಿ ಕಂಪನಿಗಳು ಭಾರತ ಬಿಟ್ಟು ತೊಲಗಿ ಪಂಪಕ್ಕೆ ಕಾರಣದಾದ ಇನ್ನು ವಿದೇಶಿ ಕಂಪನಿಗೆ ಮೋದಿ ಸರ್ಕಾರ ಮಳೆಪಾರ್ದು ಇನ್ನು ದೇಶದ ರೈತರ ಕಾನೂನು ರೈತರ ಕಾರ್ಮಿಕರ ಕಾನೂನು ವಿದೇಶಿ ಬಂಡವಾಳ ಸೈನಿಕರಿಗೆ ದಾರಮೈತು ಕೊರ್ಪು ಬಂದಿತ್ತು ನಾಡ ಈ ದೇಶದ ಕಾರ್ಮಿಕರ ಗುಲಾಮರ ಪಂಪ್ರಂಜ ಪ್ರಶ್ನೆ ನಮ್ಮ ತೊಡಕೊಂಡು ದಾಯ ಪಂಪ ಬಂಡ ನಂಗೆ ಸ್ವತಂತ್ರ ಹೋರಾಟದ ಸಮಯಡು ಅಂಬೇಡ್ಕರ್ ಮಲ್ತಿನ ಸಂವಿಧಾನಡು ಹಲವಾರು ಕಾರ್ಮಿಕರಿಗೆ ಎಡ್ಡಂಚಿನ ಕಾನೂನು ಕನಾಡ ಸಾಧ್ಯತೆ ಆಗ್ತಾನೆ. ನಮ್ಮ ಹಿರಿಯಕರು ಕಾರ್ಮಿಕರಿಗೆ ಬೇತೆ ಬೇತೆ ಸವಲತ್ತು ಬೋರ್ಡು ಪಂಡ್ ಬೆಲೆ ಕೊಡು ಹೋರಾಟ ಬಂತದ್ದು ಕನಾಡ ಸಾಧ್ಯತೆ ಆಗ್ತಾನೆ. ಐತೆ 45 ಕಾನೂನು ಇರ್ತದೆ. ಆ 45 ಕಾನೂನು 41 ಕಾನೂನು ಜೊತೆ ತಿದ್ದುಪಡಿ ಮಾಡ್ತದೆ. ನಾನು ಕಾರ್ಮಿಕರ ಸಂಯುಕ್ತತೆ ಪಂಡ್ ಬೆಲೆ ಕೊಡು ಮೋದಿ ಸರ್ಕಾರ ಕಳೆದು ಬಂದಿತ್ತು ನಾಡ ಒಂದು ಏರಿಗೆ ಲಾಭ ಮತ್ತು ಕೊರ್ಪುರ ಕಾನೂನು ಪಂಡ್ ಬೆಲೆ ಕೊಡು ಮಾಡ್ತಾವಂತ ನೋಡು. ಒಂದು ದೇಶ ಒಂದು ಭಾಷೆ ಒಂದೇ ಸವಲತ್ತು ಅರ್ಥ ಬಂದ್ರೆ ಒಂದು ದೇಶ ಪಂಡ ಒಂದು ದೇಶ ಓಕೆ ಒಂದು ಭಾಷೆ ಯಾಕೆ ಒಂದು ಸವಲತ್ತು ಯಾಕೆ ಪಂಪಂತ ರೀತಿನ ನಮ್ಮ ತೆರೆಯೋಳು ನಾನು ಮೂರನೇ ಕಾರ್ಮಿಕ ಅಧಿಕಾರ ಹೋದು ಪಾತೇರೆ ಪಿಂಚಣಿ ಬರೋದುಂಡು ಕಾರ್ಮಿಕರಿಗೆ ಪಿಂಚಣಿ ಬರೋದಿತ್ತಿನ ಕಾರ್ಮಿಕರಿಗೆ ಏತ್ ಪಿಂಚಣಿ ಏತ್ ಬರ್ಬುಳು ಪಂಪಲೆ ಕೊಡು ತಹಸೀಲ್ದಾರ್ನ ದೃಢಪತ್ರ ಕೊಡುಗೆ ನಾನು ತಿಂಗಳು ಆಧಾರ್ ಲಿಂಕ್ ಮನ್ಪುಣೆ ಪಂತ ಒಂದು ಕಾರ್ಮಿಕರನ್ನು ಬಚಾವ್ ಮನ್ಪುಣಂಚಿನ ಆಧಾರ್ ಲಿಂಕ್ ಅತ್ತ ಒಂದು ಕಾರ್ಮಿಕರನ್ನು ಮಂಡೆ ಹಾಕುಳಂಚಿನ ಲಿಂಕ್ ಪಂಪುಣೆ ಅಂಕಲು ಅರ್ಥ ಮಂತಂದ ಅಪ್ಪಗನೇ ಕಾರ್ಮಿಕರ ಜಾಗ್ರತೆ ಬಂತದ ಇನ್ನು ಅದನ್ನು ಕಂತೇರು ಏತು ಒಂದು ಅಪ್ಪಗೆ ಪಿಯಬುಡು ಪೆನ್ಷನ್ ಬರೋದುಂಡ ಅವೇ ಅಪ್ಪಗೆ ಕನ್ನಡ ಸಾಹಿತ್ಯ ಪೆನ್ಷನ್ ಬರೋದುಂಡ ಹತ್ತಿರ ಕಟ್ಟಡ ಕಾರ್ಮಿಕರನ್ನ ಬೇತ ಪಿಂಚಣಿ ಹೋದುಂಡ ಅವೇನು ಪೂರ ರದ್ದು ಪಂಪಂಚಿನ ವ್ಯವಸ್ಥೆನೇ ಈ ಸರ್ಕಾರ ಕಣವೊಂದುಂಡು ನಾನು ಕೇಳುವೆ ಕೇಂದ್ರ ಸರ್ಕಾರ ನಮ್ಮ ಜನಪ್ರತಿನಿಧಿ ಅರ್ಸಂದಾಗ ಜನಕ್ಲೆಗೆ ಎಡ್ಡ ರೀತಿಯ ಒಂದು ಯೋಜನೆ ಕಣಲೆ ಜನಕ್ಲೆಗೆ ಎಡ್ಡ ರೀತಿಯ ಕಾಯ್ದೆ ಕಣಲೆ ಪಂಪಲೆ ಕೊಡಿ ಈ MP MLA ನಕ್ಲೆನ ಆರ್ಸವ್ರಿ ಮುಕ್ಕಳು ಆರ್ಸೋದು ಮುಕ್ಕಲಿಂಜಿನ ಮಾಡ್ತೀನಿ ಮುಕ್ಕಳು ಮಾತಾ ಖಾಸಗೀಕರಣ ರೈಲ್ವೆ ಖಾಸಗೀಕರಣ ವಿಮಾನ ಖಾಸಗೀಕರಣ ರೈತರ ಕಾಯ್ದೆ ಬಂಡವಾಳ ಸಾಲಿಗೆ ಪೂರಕವಾದಂಚಿನ ಒಂದು ವ್ಯವಸ್ಥೆ ಎನ್ನ ಸಂಗಾತಿ ಕೃಷ್ಣ ಸಾಲಿಯನ್ನು ಪಾತ್ರ ಪಡ್ಡರ್
ಭೂ ಸುಧಾರ ಕಾನೂನು ತಿದ್ದುಪಡಿ ಬಂತದೆ. ಇನ್ನು ಆ ರೈತರ ಇತರ ಭೂಮಿನ ವಿದೇಶಿ ಬಂಡವಾಳಶಾಹಿ ಕಾರ್ಪೊರೇಟ್ ಕಂಪನಿ ದೆತ್ತದು ವ್ಯವಹಾರ ಮಂತ್ರಿ ಬಂದಿತ್ತು. ನಾನು ಪಾಪದ ರೈತ ಹೆಚ್ಚಿನ ಬಂದ್ಬಿಡೋಗಿ ಪ್ರಶ್ನೆ, ರೈತೊಟ್ಟಿಗೆ ಕಾರ್ಮಿಕರ ಪ್ರಶ್ನೆ. 45 ಕಾನೂನು ಏರ ಅವಕಾಶ ಕೋರಿ ಮೋದಿಗೆ ಅವನ ಕಿತ್ತು ದಪ್ಪರ ಕೋವಿಲ ಪುದಾಣ ಪಾರ್ಲಿಮೆಂಟ್ ಸೇರ ಹೆಜ್ಜೆ ಚರ್ಚಾ ಹೆಜ್ಜೆ ಏಕ ಸೌಮ್ಯ ಅಭಿಪ್ರಾಯ ಯಾನ್ ಪಂಡಿನ ಯಾನ್ ದೀನ ಯಾನ್ ದೆತ್ತಿನ ಬಂದ್ಬಿಡ ಅಭಿಪ್ರಾಯ. ಸರ್ವಾಧಿಕಾರಿ ಹಿಟ್ಲರ್ ಶಾಹಿ, ಆ ಹಿಟ್ಲರ್ ಶಾಹಿ ವ್ಯವಸ್ಥೆನೇ ಫೋಡು ಬಂದು ಕಾರ್ಮಿಕರಿಗೆ ಒಟ್ಟಿಗೆ ಅದು ಕಾರ್ಪೊರೇಟ್ ಕಂಪನಿಗಳೇ ದೇಶ ಬಿಟ್ಟು ತೊಲಗಿ ಬಂದು ಘೋಷಣೆ ಕೊಡ್ತೀನಿ. ನಾನು ಸಂಹಿತೆ ಕಾರ್ಮಿಕರೇ ಬೋಡಾಪಿನಂಚಿನ ಏರ್ ಕಂತಿನಂಚಿನ ಸಂಹಿತೆ ನಮ್ಮ ಹಿರಿಯಕ್ಕಳು ಹೋರಾಟ ಬಂತದ್ದು ಕಂತಿನಂಚಿನ ಸಂಹಿತೆ ಇನ್ನೇ ಮತ್ತು ಕಾರ್ಮಿಕರ ಶನಿವಾರ ಕೂಲಿ ಪಂಪನ ಉಂಟು, ಸಂಬಳ ಪಂಪನ ಉಂಟು. ಇನ್ನು ಬೆಲ್ಪವನ ದನಿ ಸಂಬಳ ಕೊರಿಚಿರ್ದಂಡ అయిన కేంద్ర కార్మికకి నక్కించే కార్పొరేట్ కంపెనీలకు బండాల సైనికులు కోటి లాభం ఎంతది. అయితే కార్మికుల పాలకోడు బంగారు కాಯ್ದೆತ್ತడు. ಇನ್ನು ಆ ಕಾಯ್ದೆ ಎತ್ತು ಪಾಡ್ತಾರೆ. ಬೋನಸ್ ಯಾಕೆ ಇತ್ತದು, ಬೋನಸ್ ಕೋಡು ಬಂದ ಯಾಕೆ ಇತ್ತದು, ಬೋನಸ್ ಯಾಕೆ ಇಜ್ಜೆ ರಜೆ ಕೂಲಿ ಕೋಡು ಬಂದ ಯಾಕೆ ಇತ್ತದು ಅವಲ ಇಜ್ಜೆ, ಗ್ರಾಚ್ಯುಟಿ ಕೋಡ್ ಬಂದ ಯಾಕಿತ್ತು ಅವಲ ಇಜ್ಜೆ. ಕಾರ್ಮಿಕರ ಆರೋಗ್ಯ ಸಂಬಂಧಪಟ್ಟ ESI ಕೋಡು ಬಂದ ಕಾನೂನು ಇತ್ತು. ನನ್ನ ESI ಕೋಡು ಬಂದ ಕಾನೂನು ಇಜ್ಜೆ. PF EPF ಕಾರ್ಮಿಕರ ಬೆಂದಿದ್ದು ಒಂಜಿ ರಿಟೈರ್ಡ್ ಆಗ್ಬಿಡ ಸಂದರ್ಭಡು ಆ ಅಕ್ಕನ ಜೋಕ್ಲಿಗೆ ಮದುವೆ ಮಾಡ್ಬಿಡೋಣ ಅದನ್ನ ಅಕ್ಕಳು ಬೊಕ್ಕ ಪ್ರಾಯ ಪಬ್ರ ಬರ್ತಾಳು ಇಲ್ಲಕ್ಕೊಂದು ತಿರುಪು ತಿದೇರ ಅವಕಾಶ ಬಂದು ಕೊಡ್ಬಿಡ EPF ಒಂದು ಪಂಟ್ ಬರಂತನು ಅವಳ ಇಚ್ಛೆ ವ್ಯವಸ್ಥೆಯನ್ನು ಬಂದು ಮಾಡ್ದಾರೆ ಬಂದಿತ್ತು. ನಾನು ಕಾರ್ಮಿಕರು ಜನಸಾಮಾನ್ಯರು ಲಕ್ಕುಳಾಯಿನ ಪ್ರಶ್ನೆ ಏನೇ 1 ಲೀಟ್ರ್ ಪೆಟ್ರೋಲ್ಗೂ ಏತು ನನ್ನ 1 ಲೀಟ್ರ್ ಪೆಟ್ರೋಲ್ಗೂ 107 ರೂಪಾಯಿ 105 ರೂಪಾಯಿ ಮುಟ್ಟ ಬೈದ್ರು ಬಂದಿತ್ತು. ನಾನು ಇದಕ್ಕೆ ಮೋದಿ ಸರ್ಕಾರ ಉತ್ತರ ಕೊಡು. ವಿದೇಶಿ ಪೆಟ್ರೋಲ್ ಬೆಲೆ ತುಪ್ಪುಡಿ ಒಂಜಿ ಬೇರಳಿಗೆ ತುಪ್ಪುಡಿ ಒಂಜಿ ಬೇರಳಿಗೆ ಯಾರಿಗೆ ಕಮ್ಮಿ ಬೆಲೆ ಕೊಡಿ. ನಮ್ಮ ಬೇರೆ ರಾಷ್ಟ್ರ ತೂಕ, ಪಾಕಿಸ್ತಾನ ತೂಕ, ಚೀನಾ ತೂಕ, ಬಾಂಗ್ಲಾದೇಶ ತೂಕ, ಅಷ್ಟೇ ಬೇರೆ ದೇಶ ತೂಕ ಪೆಟ್ರೋಲ್ಗೂ 5 ರೂಪಾಯಿ ಹೆಚ್ಚೆ. ನಮ್ಮ ದೇಶದ 107 ರೂಪಾಯಿ ಡೀಸೆಲ್ಗೆ ಪೆಟ್ರೋಲ್ ರೇಟಿಗೆ ಸಮಾನ ರೇಟ್ ಬೈದಿದೆ. ಗ್ಯಾಸ್ಗೆ ಕಾಂಗ್ರೆಸ್ ಸರ್ಕಾರ ಒಬ್ಬರಿಗೆ ಸಬ್ಸಿಡಿ ಕೊಡೋದಿರ್ತಾರೆ. ಆ ಸಬ್ಸಿಡಿ ಕೊಡ್ದಾಗ ಗ್ಯಾಸ್ ಕೊರ್ರೆ ಆಪಿ ಬಂದ್ಬಿಡ ಕೊಡು ಆಗಿ ಗ್ಯಾಸ್ ಕೊಟ್ಬಿಟ್ಟು ಬಂದು ಕಾಂಗ್ರೆಸ್ ಬಂದಾಗ ಮುಂದೆ BJP ಮಾರ್ಕೆಟ್ಗೊಳ್ದು ಅಡಿಗೆ ಮಾಡ್ತೇನೆ. ಇರಿದ ಈ BJP ಪಾತ್ರೆ ಗ್ಯಾಸ್ಗೆ 100 ರೂಪಾಯಿ ಆಗ್ತದೆ. BJP ಪಾತ್ರೆ ದಾರೆ ಗ್ಯಾಸ್ಗೆ 100 ರೂಪಾಯಿ ಆಗ್ತದೆ. ಜನಸಾಮಾನ್ಯರು ಬದುಕುಡಾಡಂತ ಬೆಲೆ ಏರಿಕೆ ತಾಣ ಆಡುಗಂಡು ಕೊರೋನಾ ಪುದಾಡು ಲಾಕ್ಡೌನ್ ಮದ್ದದು ಇನ್ನು ಒಂದು ಪ್ರತಿ ಒಂದು ವಸ್ತುಗಳ ರೇಟ್ ಎತ್ತಿ ಏಳು ಬಂದ್ಬಿಡಿ ನಮ್ಮ ಸಂಸ್ಥೆಗಳು ದಾದವನು ಅಧಿಕಾರ BJPದ ಅಂಡ್ 25 ವರ್ಷಗಳು ಕಾಂಗ್ರೆಸ್ ಅಧಿಕಾರ ಬಂದು ಭ್ರಷ್ಟಾಚಾರ ಬಂದಿದೆ ಬಂದ್ಬಿಡೆ ಕೊಡು ಎಡಪಕ್ಷದ ಹೋರಾಟ ಬಂದಿದ್ದು ಕಾಂಗ್ರೆಸ್ ಸೋಪಾಡು ಬಂದ್ಬಿಡೆ ಕೊಡು ಜನಸಾಮಾನ್ಯರು ಹೋರಾಟ ಬಂತೇವೆ ಅಂಡ್ ಆಯ್ತ ಪ್ರತಿಫಲ BJPಗೆ ಕೊರಿಯರು. BJP ಏನು ಓಡಿಸೋಡಿದ್ದೀನಿ ಮಂತರು BJP ಏನು ಓಡಿಸೋಡು ಕೆಲಸ ಜನ ಯುವತಿಯರಿಗೆ ಕೆಲಸ ಕೊಡೋ ಸಾಧ್ಯತೆ ಆಗ್ತಿದೆ. ಕೊರೋನಾ ಬುಧಾವಣೆ ಹಲವಾರು ಕೈಗಾರಿಕೆ ಲಾಕ್ಡೌನ್ ಆಗ್ತದೆ. ಲಕ್ಷಾಂತರ ಬೇಳೆಗಳು ಬೇಳೆ ಕಳೆಯೋದು ಬೀಜಗಳಿದ್ದಾರೆ. ಒಂದು ವಾರದಕ್ಕೆ ಇಲ್ಲಿ ಐಟೊಂದು ಕರ್ನಾಟಕ ರಾಜ್ಯ ಸರ್ಕಾರ ರದ್ದು ಓಡಿಸೋಡು ಯಡಿಯೂರಪ್ಪ ಅಧಿಕಾರ ಬಂದು ಅಂತೇಳಿ ಅರೇಂಜ್ ಜಪ್ಟಾನಾಗ ಅರೇಂಜ್ ಜಪ್ಟಾನಾಗ ಸ್ವಾಮಿನಾಥಪುರ ಹೋರಾಟ ಬಂತೇವೆ. ಅಪ್ಪಗ ಹೋರಾಟ ಹೆಚ್ಚಾಡು
ಅದಕ್ಕೆ ಬಸವರಾಜ ಬೊಮ್ಮಾಯಿ ಕಂತೇರು ಅಪ್ಪಗ ಇಂಕ್ಲಿಗೆ ಅಧಿಕಾರ ಬಂದ್ಬಿಡಬೇಕು ಹೋರಾಟ ಬಂತೇನೆ ಅಪ್ಪಗ ಕೊರೋನಾ ಜಾಡು ಸಚಿವ ಸ್ಥಾನ ತಿಕ್ಕಿಗೆ ಅಧಿಕಾರ ತಿಕ್ಕಿಗೆ ಬಂದ್ಬಿಡಬೇಕು ಬಿಜಾಯ್ ಬರ್ತೇನೆ 1000 ಜನ ಸೇರಿಸೋದು ಹೋರಾಟ ಬಂತೇನೆ ಅಪ್ಪಗ ಕೊರೋನಾ ಜಾಡು ಬರೀ ಸಚಿವರಾದ ಉಡುಪಿಗೆ ಸುನೀಲ್ ಕುಮಾರ್ ಬರ್ತೇನೆ 1000 ಜನ ಸೇರಿಸ್ತಾರೆ ಅಪ್ಪಗ ಕೊರೋನಾ ಜಾಡು ನಿಯಮ ಜಾಡು ಕಾರ್ಮಿಕರು ಹಕ್ಕು ಬಾಧ್ಯತೆಗೆ ಹೋರಾಟ ಬಂದ್ಬಿಡಾಗ ಕೊರೋನಾ ఇక్కడ పాత్ర బల్లే ఇక్కడ జనసంచార బల్లే ఇక్కడ పర్మిషన్ ఇచ్చే ఇక్కడ మంత్రుల మీద కేసు ಮಾಡುವ ಒಂದು ಹಿಂದುತ್ವ ಒಂದು ಬ್ರಾಹ್ಮಣ ಸಾಯಿ ಸರ್ಕಾರದ ಧೋರಣೆ ಇನ್ನೇನು ಪಂಪುಣಿ ಮೇಲ್ಜಾತಕಲು ಅಧಿಕಾರ ಮಾಡ್ಕೊಂಡುಪ್ಪುನಿ ಕೀಳು ಜಾತಕಲು ಗುಲಾಮೀರಕ ತೊಡ್ಕೊಂಡುಪ್ಪುನಿ ಕೀಳು ಜಾತಕಲು ಗುಲಾಮೀರಕ ಬೇಲೆ ಬಂದ್ಬಿಡು ಕೀಳು ಜಾತಕಲು ಸ್ವರಜಪ್ಪರ ಬಲ್ಲಿ ఇక్కడ కేంద్ర రైసే ఇచ్చి పంపించిన ಒಂಜಿ ಅಧಿಕಾರ ಮಕ್ಕಳು ಬಂದ್ಪೇರು ಬಂದಿತ್ತು ನಾಡ ಇದರ ಬಗ್ಗೆ ಜನಸಾಮಾನ್ಯರು ವ್ಯಾಪಾರಸ್ಥರು ಇದು ತುಳೆ ಒಕ್ಕೊಟ್ಟು ಪ್ರದೇಶ ಹೆಂಚು ಒಪ್ಪಿಡ್ತೀನಿ ಪಜ್ಜೆ ಒಪ್ಪಿಡ್ತೀನಿ ಹೂವೆ ಅಂಗಡಿಗೆ ಬೇರೆ ಹೆಜ್ಜೆ ಬಾಡಿ ಕಟ್ಟೋ ಸಾಧ್ಯತೆ ಹೆಜ್ಜೆ ಬಾಕಲು ಬಾರ್ದೇನೆ ಇದೇ ಪರಿಹಾರ ಕೊರಿಯರ ಜನಸಾಮಾನ್ಯರ ಪರಿಹಾರ ಕೊರಿಯರ ಇದು ಮೂಜಿನಾಳೆ ಬರೋದುಂಟು ಬಂದ್ಪೇರು ಮೂಜಿನಾಳೆ ಬರ್ಪುಡು ಬಂದ್ಪೇರು ಹೆಚ್ಚಿನ ಮೂಜಿನಾಳೆ ಬರ್ಪುಣ ಇಜ್ಜ ಗೊತ್ತಿಜ್ಜೆ ಜನಕ್ಲೇನು ಕೋಡಿ ಕಟ್ಟವನ ಜನಕ್ಕೆ ಪಾತ್ರ ಬಲ್ಲಿ ಬಂದ್ಬಿಡೋದನ್ನ ಗೊತ್ತಿಜ್ಜೆ ಮುಖನ ಅಧಿಕಾರದ ಬೇಲೆ ಬೈಪಾರ ಬಂದ್ಬಿಡೋ ಗೊತ್ತಿಜ್ಜೆ ಜನ ಸಾಮಾನ್ಯರಿಗೆ ಇಳ್ಳು ಬಿದ್ದಾಡ ಪೋಡಿಗೆ ಹಾಕೊಂಡು ಮೂಜನಾಳೆ ಬರ್ಪುಡು ಇಂಗ್ಲ ಜೋಕ್ಲಿಗೆ ಭದ್ರತೆ ಬೋರ್ಡು ಬಂದ್ಬಿಡಬೇಕು ಅವು ಸರಿಲ್ಲ ಮೂಜನಾಳೆ ಬರ್ತದೆ ನಮ್ಮ ಪಾಪದಕ್ಕೆ ಬರೋಣ ಬದುಕೆಲ್ಲ ಬಾರಿ ಕಷ್ಟ ಉಂಟು ಆರೋಗ್ಯ ಹೆಜ್ಜೆ ಆರೋಗ್ಯ ಸಂಬಂಧಪಟ್ಟ ಸವಲತ್ತು ಹೆಜ್ಜೆ ಬೇತೆ ಆರೋಗ್ಯ ಸವಲತ್ತು ಎತ್ತಂಡು ಮೋಹನ್ ಪೂಜಾರಿ ಪಂಪ ಬುದಾಡು ಯೋಜನೆ ಎತ್ತಂಡು ವಾಜಪೇಯಿ ಪಂಪ ಬುದಾಡು ಯೋಜನೆ ಎತ್ತಂಡು BPL ಕಾರ್ಡ್ ಪಂಪ ಬುದಾಡು ಯೋಜನೆ ಎತ್ತಂಡು ಕೇಂದ್ರ ಸರ್ಕಾರ ಬತ್ತೀನಿ ಮಾತೆಲ್ಲ ಒಟ್ಟಿಗೆ ಬಂತೀನಿ ಆಯುಷ್ಮಾನ್ ಮಾತೆಲ್ಲ ಆಯುಷ್ಮಾನ್ ಪಂಪಲೆ ಕೊಡು ಭಾರಿ ಎಡ್ಡಲ್ಲಿ ಬಂದ್ಪೇರು ಆಯುಷ್ಮಾನ್ ಖಾಸಗಿ ಆಸ್ಪತ್ರೆ పోనాక ఆయుష్మాన్ లేచే అట్లకేండి LIC ఉండా ESI ఉండా ఒక్కొండా అందుకేండి ఆయుష్మాన్ ఓడిపోడు ఆయుష్మాన్ కొంచెం సీక్ బతినాయి జిల్లా ఆసుపత్రి పోడు జిల్లా ఆసుపత్రి స్టేట్మెంట్ తిక్కున్నాడ ఆయుష్మాన్ ఇచ్చావు జిల్లా ఆసుపత్రి అక్కడే మీ ఆపుతున్నాడ అక్కడ పరిస్థితున్నా ఖాసగి ఆసుపత్రికి పోదు అటెండ్ అయినప్పుడు ముందు ఆయుష్మాన్ ఏంటంటే సవలత్ ಆರೋಗ್ಯ ಹೆಜ್ಜೆ ಜನಕ್ಕೆ ತಿಕ್ಕೊಳ್ಳೋ ಮೂಲಭೂತ ಸೌಕರ್ಯ ಹೆಜ್ಜೆ ಜನಕ್ಕೆ ತಿಕ್ಕೊಳ್ಳೋ ಬೇಲೆ ಹೆಜ್ಜೆ ಇದಕ್ಕೆ ಪೂರ ಉತ್ತರ ಏರ್ಕೊಳ್ಳೋಣ ಇದಕ್ಕೆ ಪೂರ ಉತ್ತರ ಕಾರ್ಮಿಕರ ಜನಸಾಮಾನ್ಯರ ಒಗ್ಗಟ್ಟಾದ ಕೂರೋಣ ಹೋರಾಟ ಇಡೆಗೆ ಉಂತುಜೆ ಹೋರಾಟ ಮುಂದುವರಿಯು ಅವು ಜನ ಒಂತಪ್ಪಾಡು ಜನ ಜಿಂಜಪ್ಪಾಡು ಇಂಗಿನ ಬದುಕಿದ ಪ್ರಶ್ನೆ ಬದುಕಿದ ಸವಲತ್ತು ಕಿತ್ತುಕೊಂಡು ನಾಡ ಅವಿನ ರದ್ದು ಬಂತು ನಾಡ ಅವಿನ ವ್ಯಾಪಾರ ಪುರುಪುಜಾ ಪಂಪಲೆ ಕೊಡು ಎಚ್ಚರಿಕೆ ಕೊಂಡು ಸಂಘಟಿತ ಹೋರಾಟಕ್ಕೆ ಇಂಗ್ಲು ಮುನ್ನುಗ್ಗುವ ಪಂಪಲೆ ಕೊಡು ಪನ್ನೊಂದು ಹಿಂಗೆ ಪಾತ್ರ ಅವಕಾಶ ಬಂತುಕೋರ್ನ ಈಗ ಮಾತ್ರೆಗಳ ಕೃತಜ್ಞತೆ ಸಲ್ಲಿಸೋದು ಎನ್ನರಟ್ಟು ಪಾತ್ರ ಅಂತ ಪಿಂಚಣಿದಾರರ ಸಂಘದ ಅಧ್ಯಕ್ಷರು ಸುಂದರ್ ಕುಂಪಲ, CITU ಕಟ್ಟಡ ಕಾರ್ಮಿಕ ಸಂಘದ ಅಧ್ಯಕ್ಷರು ಜನಾರ್ದನ್ ಕುತ್ತಾರ್, ಜಿಲ್ಲಾ ರೈತ ಸಂಘದ ಮುಖಂಡರು ಶೇಖರ್ ಕುಂದರ್, ರೈತ ಸಂಘ ಉಳ್ಳಾಲ ವಲಯದ ಕಾರ್ಯದರ್ಶಿ ಜಯಂತ್ ಅಮ್ಲಮುಗರು, ಉಳ್ಳಾಲ ವಲಯ ಕಟ್ಟಡ ಕಾರ್ಮಿಕ ಸಂಘದ ಕೋಶಾಧಿಕಾರಿ ರೋಹಿದಾಸ್ ಭಟ್ನಗರ ಪ್ರತಿಭಟನೆದ ಮುತಾಲಿಕೆಡಿದ್ದರು. ಜನವಾದಿ ಮಹಿಳಾ ಸಂಘದ ಸಂಚಾಲಕರು ಶ್ರೀಮತಿ ವಿಲಾಸಿನಿ ತೊಕ್ಕೋಟು ಎತ್ಕೊಂಡರು. CITU ಉಳ್ಳಾಲ ವಲಯ ಅಧ್ಯಕ್ಷರು ಶ್ರೀಮತಿ ಪದ್ಮಾವತಿ ಎಸ್ ಶೆಟ್ಟಿ ಸೊಲ್ಮೆ ಸಂದಾಯರು. ಇಡೀ ದೇಶ ಬಿಟ್ಟು ತೊಲಗಿ ಪನ್ಪುಣ ಬ್ರಿಟಿಷರೇ ದೇಶ ಬಿಟ್ಟು ತೊಲಗಿ ಪನ್ಪುಣ ಒಂದು ಧ್ಯೇಯ ಧೋರಣೆಯನ್ನು ಇನ್ನು ಆಣಿದ ಇಡೀ ಭಾರತೋಡು ಯುವಜನ ಮಹಿಳೆಯರು ಅಂಚೆನೆ ಮಾತಾ ಕಾರ್ಮಿಕರು ಆಯ್ತ ಒಟ್ಟಿಗೆ ಬುದ್ಧಿಜೀವಿ ನಕಲು ಮಾತಾ ಒಟ್ಟು ಸೇರ್ದು ಆ ಹೋರಾಟ ಮಲ್ತದು ಇನ್ನು ಕ್ವಿಟ್ ಇಂಡಿಯಾ ಚಳುವಳಿನ ವಿರೋಧ ಮಲ್ತದು ಬ್ರಿಟಿಷರೇ ಭಾರತ ಬಿಟ್ಟು ತೊಲಗಿ ಪನ್ಪುನ ಆ ರೀತಿ 1942 ಇನ್ನು ಆ ಬ್ರಿಟಿಷ್ ಧೋರಣೆಯನ್ನು ಕನೈದಿನ ಆ ಧೋರಣೆಯನ್ನು ನೀವು ಮಲ್ಪುನ ಅಂಚಿನ ಒಂಜಿ ಕಾಯ್ದೆನು ದೆಪ್ಪದೇರು ಇನ್ನೇ ಅಂಚಿನ ಒಂಜಿ ವ್ಯವಸ್ಥೆಡು ಇನ್ನೇ ಮಲ್ಲ ಕಾರ್ಪೊರೇಟ್ ಕಂಪನಿ ದಾಖಲೆಗೆ ಈ ವ್ಯವಸ್ಥೆಯನ್ನು ಇಂಥ ಮೋದಿ ಸರ್ಕಾರ ಇನ್ನು ಕನತೊಂದುಂಡು
ಇನ್ನು ಎಲ್ಲೆಡ್ದು ಬಕ್ಕ 10 ತಾರೀಕು ಬಕ್ಕ ಕರೆಂಟ್ ಪೂರ ಬಂದ್ ಒಂದು ಪನೊಂದು ರೀತಿಯ ಲೈನ್ ಮ್ಯಾನ್ ಹಾಕಲಿಕ್ಕೆ ಎಲ್ಲೆಡ್ದು ಬಕ್ಕ ಕರೆಂಟ್ ಬಂದ್ ಎಂದು ಪಂಡ ಕರೆಂಟ್ ಆಯ್ತಾ ಬೇಲೆ ಮನ್ಪುನ ಹಾಕ್ಲಿಕ್ಕೆ ಸಮೇತ ಇನಿ ಕರೆಂಟ್ನ ಬೇತೆ ವಿದೇಶದಕ್ಲೆ ಮಾರ್ದು ಇನಿ ಕರೆಂಟ್ಗೆ ಮುರಾನಿ ಹಿಡ್ದು ಬಕ್ಕ ಒಂಜಿ ಯೂನಿಟ್ 5 ರೂಪಾಯಿ ಜಾಸ್ತಿ ಮಂತದು 50 ಪೈಸೆ ಜಾಸ್ತಿ ಮಂತ 5 ರೂಪಾಯಿ 10 ರೂಪಾಯಿ ಜಾಸ್ತಿ ಆತ ನೀನು ಅಂಚಿನ ಒಂಜಿ ವ್ಯವಸ್ಥೆನ ಇನಿ ಕಾರ್ಪೊರೇಟ್ ಕಂಪ್ನಿದಾಕ್ಲೆ ಕೊಡ್ತು ಇನಿ ಕಾರ್ಪೊರೇಟ್ ಕಂಪ್ನಿದಾಕ್ಲು ಇನಿ ಆ ಒಂಜಿ ವ್ಯವಸ್ಥೆನ ಇನಿ ಸರ್ಕಾರ ಇನಿ ದೇಶೋಡೆ ಇನಿ ಮಾತಾಕೋಡಿಲ್ಲ ರೈತರು ಕಾರ್ಮಿಕರು ಅಂಚನೆ ಮಹಿಳೆಯರು ಯುವಜನ ಮಾತ ಸೇರ್ದಿನಿ ಹೋರಾಟ ಮಲ್ತೊಂದುಲ್ಲೇರು ದಾಯಕ ಹೋರಾಟ ಮಲ್ತೊಂದುಲ್ಲೇರು ಪಂಡ ಇನಿ ಇತ್ತ ಪಾತೆರ್ನಾಗ ಮಾತೆರ್ಲ ಪಂಡೇರು ಗ್ಯಾಸದ ಬೆಲೆ ಕರೆಂಟ್ದ ಬೆಲೆ ಅಂಚನೆ ದವಸ ಧಾನ್ಯದ ಬೆಲೆ ಪೆಟ್ರೋಲ್ದ ಬೆಲೆ ಡೀಸೆಲ್ದ ಬೆಲೆ ಮಾತ ಜಾಸ್ತಿ ಆದ ಇನಿ ಜನಸಾಮಾನ್ಯರಿಗೂ ಬೂರು ನಂಚಿನ ಒಂದು ವ್ಯವಸ್ಥೆ ಇನ್ನು ಜನಸಾಮಾನ್ಯರು ಒಂದು ಟ್ಯಾಕ್ಸ್ ಕಟ್ಟದು ಬದುಕುವರ್ ನಿಂತುಂದಾಂಡ ಅವು ಪಾಪದಕ್ಕಲು ಇನ್ನು ಸರ್ಕಾರಗೂ ಆ ಟ್ಯಾಕ್ಸನ್ನು ಕಟ್ಟದು ಬದುಕುನಕ್ಕಲು ಅಂಚಿನ ಒಂಜಿ ವ್ಯವಸ್ಥೆ ಇನಿ ಇಂಚಿನ ಒಂಜಿ ದೇಶದ ವ್ಯವಸ್ಥೆ ಇನಿ ಮೋದಿ ಸರ್ಕಾರ ಕನೈದನ್ನಾಂಡ ಇನಿ ಪಾತೆರ್ನ ಪಂಡೇರ್ ಇನಿ ಎಂಚಿನಂತ ಪಂಡ ಇಡೀ ದೇಶೋಡೆ ಇನಿ ಅಕ್ಕಲು ಇನಿ ಕೊರೋನಾದ ಒಂಜಿ ನೆಪನು ಎದುರ್ದಿದ್ದು ಇನಿ ಹೋರಾಟ ಹೋರಾಟನು ಹತ್ತಿಕ್ಕು ನಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಇನಿ ಕನೈದೇರು ಏರೇ ಜನಸಾಮಾನ್ಯರು ಮಲ್ಪೆರೆ ಬಲ್ಲಿ ಹೋರಾಟ ಇನಿ ಮಾತ ವಿದೌಟ್ಲ ಬೆನ್ಪುನಾಕುಲೇರು ರಿಕ್ಷೋಡುಲ್ಲೇರು ಬಸ್ಸುಟುಲ್ಲೇರು ಅಂಚನೆ ಅಂಗಡಿ ಮುಂಗಟ್ಟು ಬೆನ್ಪುನಾಕುಲೇರು ಅಂಚನೆ ಮಹಿಳೆಯರು ಬೇತ ಕೋಟು ಮಹಲ್ದು ಮುಲ್ಪ ಮಾತ ಬೇಲೆ ಮಲ್ಪುನಾಕುಲೇರು ಇನಿ ಕಾನೂನು ಕಂದಾಕಲು ಈ ಕಾರ್ಪೊರೇಟ್ ಕಂಪ್ನಿದ ವ್ಯವಸ್ಥೆ ಡಕ್ಲೆ ಕೊರೋನಾಂಡ ಆ ಕಾರ್ಪೊರೇಟ್ ಕಂಪ್ನಿದ ಆ ವ್ಯವಸ್ಥೆ ಕೂಲಿ ಕೊರ್ಬೇಡ ಆ ಕೂಲಿಂದ ತಂದು ಬದುಕೋಡು ಪಂಪುನ ರೀತಿಡು ಇನಿ ಈ ವ್ಯವಸ್ಥೆಯನ್ನು ಈ ಕೇಂದ್ರದ ಸರ್ಕಾರ ಮೋದಿ ಸರ್ಕಾರ 7 ವರ್ಷೋಡು ಇನಿ ರಾಜ್ಯ ಸರ್ಕಾರ ಬಕ್ಕ ಕೇಂದ್ರ ಸರ್ಕಾರ ಈ ರಡ್ಡು ಸರ್ಕಾರ ಅಲ್ಲ ಇನಿ ವ್ಯವಸ್ಥೆನೆ ಬದಲಾವಣೆ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಕನೈದಂಡು ಐದಾದ್ರ ಇನಿ ನಮ್ಮ ಮಾತೆರ್ಲ ದಂಗೆಲ ಕೊಡು ಇನಿ ದಂಗೆಲ ಹಾಕದ ಇನಿ ಎದುರು ಮಲ್ಪಡು ಇನಿ ಮಾತ ಕಾರ್ಮಿಕರ್ಲ ಒಟ್ಟಿಗೆ ಆವಡು ಇನಿ ಮಾತ ಕಾರ್ಮಿಕರ್ಲ ಒಟ್ಟಿಗೆ ಅದು ನೇನು ಎದುರು ಮಲ್ತಿಜಿಂದಾಂಡ ಖಂಡಿತವಾದ್ಲ ಒವೇ ವ್ಯವಸ್ಥೆ ಬೆನ್ಪುನಾಯ ಒವೇ ಡಿಪಾರ್ಟ್ಮೆಂಟ್ ಬೆನ್ಪುನಾಯಗ ಅವು ಇನಿ ಮಾರಕವಾದ ಬೈದನು ಅಂಚಾದ ನಮ್ಮ ಈ ಒಂಜಿ ವ್ಯವಸ್ಥೆಗೆ ಸರಿಯಾಯಿನ ಒಂಜಿ ಎದುರು ಹೋರಾಟ ಕೊರ್ತಿಂದಾಂಡ ಇನಿ ನಮ್ಮ ಆನಿ ಭಾರತ ತೊಲಗಿದ್ದು ಬ್ರಿಟಿಷರನ್ನು ಬಂತಂದಾಂಡ ಇನಿ ಕಾರ್ಪೊರೇಟ್ ಕಂಪನಿ ನಿಕಲು ಈ ದೇಶವನ್ನು ಬಿಡ್ದು ಕೋಲೆ ಪಂಡದು ಪನ್ಪುನ ಒಟ್ಟಿಗೆನೆ ನಮ್ಮ ಇನಿ ಪನಿಯರೇನು ಆವೋಡು ಅನ್ ಪನೋಡು ಅನ್ ಪಂಡಿಜಿನಾಂಡ ಖಂಡಿತ ಮಾದಲ ಈ ಕಾರ್ಪೊರೇಟ್ ಕಂಪನಿ ತೊಲಗುಜಿ ಕಾರ್ಪೊರೇಟ್ ಕಂಪನಿ ತೊಲಗೊಡ್ದಾಂಡ ನಮ್ಮ ರೈತರು ಕಾರ್ಮಿಕರು ಜನಸಾಮಾನ್ಯರು ಒಟ್ಟಿಗೆ ಅದು ಹೋರಾಟ ಮಲ್ತಿಜಿನಾಂಡ ಖಂಡಿತ ಮಾದಲ నేను ಎದುರು ಮಲ್ಪೇರ ಸಾಧ್ಯ ಇಜ್ಜಿ ನೀವು ನಮ್ಮನ್ನು ಬದುಕೇರ ಬಿಡ್ಪುಜಿ ನಮ್ಮನ್ನು ಕೆರ್ಪುಡು ಪನ್ಪುನ ಒಂದು ವಿಷಯ ಪಂಡೊಂದು ಇನ್ನೇ ಮೂಲು ನಮ್ಮ ಫಸ್ಟ್ ಶುರುಕಾದ ನಮ್ಮನ್ನು ಉದ್ದೇಶಿಸಿದ ಮಾತೇರ್ನ ಜಿಲ್ಲೆದ ರೈತರನ್ನ ಅಧ್ಯಕ್ಷರಾಯನ ಕೃಷ್ಣಪ್ಪ ಸಾಲ್ಯಾನ್ಗೆ ಧನ್ಯವಾದ ಕೊರೊಂದು ಅಂಚನೆ CITದ ಮುಖಂಡರಾಯನ ಜಯಂತ ನಾಯಕಲ ಧನ್ಯವಾದ ಕೊರೊಂದು ಅಂಚನೆ ಎಂಗ್ಲ ಸ್ವಾಗತ ಮಲ್ತಿನ ವಿಲಾಸಿನಿ ತೊಕೊಟ್ಟು ಅರೆಗ್ಲ ಧನ್ಯವಾದ ಕೊರೊಂದು ಅಂಚನೆ ಮಾತಾ ಎಂಕ್ಲ ಆಯಾಯ ಸಂಘಟನೆದ ಕಾರ್ಯಕರ್ತರು ಅಕ್ಲೆಲ್ಲ ಧನ್ಯವಾದ ಕೊರತು